ಈ ಕೋರಿಗಸಿನಂಕ್ ನುಪ್ಪುಗು ರೊಟ್ಟಿಗು ಪುಂಡಿಗು ಇಡ್ಲಿಗು ಪೂರೆಕ್ಲ ಮಸ್ತ್ ಲಾಯಕ್ ಉಪ್ಪುಂಡು ಒರಣ್ಣ ನಿಕ್ಲಿಂಚ ಮಂತದ ತಿನ್ನೋಡೆ. ಹಲೋ ನಮಸ್ಕಾರ ಪೂರೆರಿಲ್ಲ ಎಂಚೊಲ್ಲರು ಪೂರೆರಿಲ್ಲ ಇನಿ ಒಂಜಿ ನಮ್ಮ ಊರದ ಸ್ಟೈಲ್ದ ಕೋರಿದ ಗಸಿನ ಸ್ಪೆಷಲ್ ಆದ ಬಾರಿ ಲಾಯಕ್ ಮಂತದ ಎಂಚ ಮನ್ಪಿನಿ ಪಂದ ಪಂದು ಕೊರೊಂದುಲ್ಲೆ ಕೇನರ್ದಾನೆ ಇನಿ ಪರ್ಬಾದಲ ಕೋರಿದ ಪಾಡೊಂದುಲ್ಲೆ ಪಂದು ಒಂದು ವಿಡಿಯೋ ಮಂತದ ನೀ ಅನ್ಬುರನಿ ಐತಾರ ಇನಿ ಇತ್ತೆ ಪೂರ ಪರ್ಬ ಪೂರ ಕರಿದಿ ಇತ್ತೆ ಪಾಡೊಂದುಲ್ಲೆ ದಯಪಂಡ ಎಲ್ಲ ಮಸ್ತ್ ಜನ ಕೋರಿ ತಿಂಪನಕ್ಲುಲ್ಲೇರು ಏರಣ್ಣ ಮನ್ಪಡ್ ಪಂಡದು ಈ ವಿಡಿಯೋ ತೂದು ರೆಸಿಪಿ ನಿಕ್ಲ ಟ್ರೈ ಮಂತದ ಎಂಕ ನಿಕ್ಲ ಫೀಡ್ಬ್ಯಾಕ್ ಪಲ್ಲೆ ಅಂಚಿನ ಇದ್ನೇಟ ನಿಕ್ಲ ಏರಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜನ ಸಬ್ಸ್ಕ್ರೈಬ್ ಆಲೆ ಇನ್ನು ವೀಡಿಯೋಸ್ನ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಇನ್ನು ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ಸ್ ಪೂರೆರಿಗ್ಲ. ಫಸ್ಟ್ ನಮ್ಮ ಸಾಮಾನು ಪೂರ ಪೊತ್ತು ಸಾಮಾನು ಪೊತ್ತು ಕಸಿಪು ಮಂತನೇ ಬಾರಿ ಲಾಯಕ್ ಹಾಕೊಂಡು ಒಂಜಿ ಬಾಣಲದಿದು ಒಂಜಿ 2 ಚಮಚದಾತ ನಮ್ಮ ಅಡಿಗೆ ದೆಣ್ಣೆ ಹತ್ತಂಡ ತಾರೆ ದೆಣ್ಣೆ ಪಾಡೊಂದೆ ಪಾಡ್ದು ಒಂಜಿ ನೀರುಳ್ಳಿನ ಕಟ್ ಮಂತ್ ಪಾಡೊಂದೆ ನೀರುಳ್ಳಿ ಬೊಕ್ಕ ಒಂತೆ ನಮ್ಗೆ ಬೇವರ್ ಸೊಪ್ಪು ಬೊಕ್ಕ ಒಂಜಿ ಎನ್ಮೆರ್ದು 10 ಎಸಳು ಬೆಳ್ಳುಳ್ಳಿ ಪೋಡು ಹಾಕೊಂಡು ಈ ತಿನ್ನು ಸುರುಕು ನಮ್ಮ ಒಂಚೂರು ಪೊತ್ಪೋಡು ಅವು ಕಲರ್ ಚೇಂಜ್ ಆಯ್ನೇಟ ಐದಕ್ಕೆ ಬಾಕಿದ ಸಾಮಾನು ಪಾಡಿದ್ದು ಪೊತ್ಪೋಲಿ ನಮ್ಮ ನೀನು ಶೋಕ್ ಮಂತು ಒಂಚೂರು ಪೊತ್ಪುಗ ಉರಿ ಜಾಸ್ತಿ ದೀ ಒಡ್ಚಿ ಮೆಲ್ಲ ಉರಿಟೆ ಪೊತ್ಪೊಡು ಹಾಕೊಂಡು ಉರಿ ಜಾಸ್ತಿ ದಿಂದ ಕರ್ಚುಂಡು ಸಾಮಾನು ಪೂರ ಒಂಚೂರು ಪೊತ್ತದಾಯಿ ಬೊಕ್ಕ ನಮ್ಮ ಇತ್ತನಿಕ್ ಸಾಮಾನು ಪಾಡೋನ್ಗ ಬಾಕಿ ಸಾಮಾನು ಪಾಡೋನ್ಗ ರಡ್ಡೆರ್ದು 3 ಚಮಚದಾತ್ ಕೊತ್ತಂಬರಿ ಬೋಡು ಹಾಕೊಂಡು ಯಾನು 1 ಕಿಲತ ಕೋರಿಗೆ ಪನೊಂದುಲ್ಲೆ ಅರೆ ಪೆಂಚ ಮನ್ಪುನಿ ಪಂದು ಐದಕ್ಕೆ 1 ಚಮಚದಾತ್ ಜೀರ್ದರಿ ಒಂಜಿ ಅರ್ಧ ಚಮಚದಾತ್ ಮೆಂತೆ ಒಂಜಿ 1/4 ಚಮಚದಾತ ನಂಗೆ ಒಂದು ಅತನ ಒಂಜಿ ಎನ್ಮರ್ದ 10 ನಂಗೆ ಎಡ್ಡೆ ಮುಂಚಿ ಬೋಡು ಹಾಕೊಂಡು ಬೋಡ್ತನ ಒಂಜಿ 1/4 ಚಮಚದಾತ ಓಮ ಪಾಡೋನುಲಿ ಕೆಲದಕ್ಲು ಓಮಲ ಪಾಡೋನು ಇರು ಸಾಮಾನ್ಯ ಪೊತ್ಪುನಾಗ ಓಮ ಪಾಂಡ ವಾಯಿಗೆ ಬೊಕ್ಕ ನಮ್ಮೊಂದು ಈ ಮಾಸದ ಕಚ್ಪು ಪೂರ ಎಡ್ಡೆ ಹಾಕೊಂಡು ಪನ್ಪೇರು ಐದಕ್ಕೊಂಜಿ ಅರ್ಧ ಚಮಚದಾತ ಮಂಜಲ್ ಪಾಡೊಂದು ನೀನು ಒಂಚೂರು ಪೊತ್ತೊಂದು ಬೊಕ್ಕ ನಮ್ಮ ಮುಂಚಿ ಪಾಡೋನಿಗ 10-12 ಮುಂಚಿ ಬೋಡು ಹಾಕೊಂಡು ಖಾರದ ಮುಂಚಿಲ ಬೊಕ್ಕ ಒಂದು ಬ್ಯಾಡಗಿ ಮುಂಚಿ ಬಂದ್ಬಿರತ್ತೆ ಇನ್ನು ಸೇರ್ಸೋದು ಪಾಡೊಂದೆ ಖಾರದ ಮುಂಚಿ ಒಂಜಿ 4 ಪಾಡೊಂದೆ ಒಂಜಿ ಎನ್ಮದಾತ ಬ್ಯಾಡಗಿ ಮುಂಚಿ ಪಾಡೊಂದೆ ಈ ಸಾಮಾನು ಪೊತ್ತುದಾಯಿ ಬೊಕ್ಕ ನೀನೊಂಚೂರು ಚೌಲಿ ಏರೆ ಬುಡ್ಕ ಆತಿಟ್ನ ನಮ್ಮ ತಾರೈನ ಪೊತ್ತೊನಿಗ ಇನ್ನೊಂಥರ ಮಸ್ತ್ ತಾರೈ ಪಾಡ್ದು ಮನ್ಪುನತ್ತು ಒಂಚೂರು ಅರೆ ಗಸಿ ಪನ್ಪಿರತ್ತೆ ಅಂಚ ಮನ್ಪುನಿ ಗಸಿ ಟೈಪ್ ಮನ್ಪುನಿ ಮಸ್ತ್ ತಾರೆ ಬೋಡುಂದಿಜ್ಜಿ ಒಂಜಿ ಅರ್ಧ ತಾರೆ ಯಾವತ್ತನ ಅರ್ಧ ಗಡಿ ಅವು 1 ಕಿಲಕ್ಕೆ ಅರ್ಧ ಗಡಿ ಅವು ನೀನು ಒಂಚೂರು ಶೋಕ್ ಮಂತದ್ದು ಪೊತ್ಪುಡು ನಿಕ್ಲು ಅವೇ ಬಾಣಲೆಗೆ ಚೂರು ಎಣ್ಣೆ ಪಾರ್ದು ತಾರೆಯನ್ನು ಪಾರ್ದು ಪೊತ್ಪುಲೆ ಒಂದು ಪೊತ್ತಾಯಿ ಬೊಕ್ಕ ನಮ್ಮೈತೆ ಮುಂಚಿದರಿಪನ ಫಸ್ಟ್ ಕಡೆ ನೋಡು ಮುಂಚಿದರಿಪು ಕಡೆನಾಗ ಒಂಚೂರು ಐಕ್ ಪುಳಿ ಪಾಡೋನ್ಲೆ ಬೊಕ್ಕ ಒಂಚೂರು ನೀರು ಪಾರ್ದು ಲಾಯ್ಕ್ ಮಂತದ ಕಡೆಲೆ ಮಸ್ತ್ ನೈಸ್ ಪೇಸ್ಟ್ ಅವಡವೆ ಮುಂಚಿದರಿಪು ಕಡೆ ದಾಯಿ ಬೊಕ್ಕ ತಾರೆಯನ್ನು ಒಂಜಿ 2 ನಿಮಿಷ ಮಿಕ್ಸಿಡ್ ಕಡೆಂಡಲ ಹೋಗಿ ಇಜಂಡಲ ಮಲ್ಲೆಜ್ಜಿ ಇತ್ತೆ ನಮ್ಮ ಕೋರಿನ ಬೇಯರೆ ಒಂಜಿ ಬಾಣಲೆ ಕಚ್ ಮನ್ಪುನಂಚಿನ ಬಾಣಲೆಗೆ ಎಣ್ಣೆ ಪಾಡೋನ್ಲೆ ಒಂಜಿ 4 ಚಮಚ ಎಣ್ಣೆ ಬೋಡು ಹಾಕೊಂಡು 4 ಚಮಚ ಎಣ್ಣೆ ಪಾಡ್ದು ಐದು ಬೊಕ್ಕ ಪೂರ ಗರಂ ಮಸಾಲದ ಐಟಮ್ ಉಪ್ಪುಂಡತ್ತ ಅವು ಪೂರ ಪಾಡು ನೋಡು ಒಂತೆ ಪಾಡೊಂದು ಫಸ್ಟ್ಗೆ ಇನ್ನೊಂಚೂರು ಪೊತ್ಪೋಡು ಅವು ಪೊತ್ತಾಯಿ ಬೊಕ್ಕ ಪಿರೈತೆ ಒಂಜಿ ನೀರುಳ್ಳಿನ ನಮ್ಮ ಕಟ್ ಮಂತ ಪಾಡೊಂದು ಹಾಕೊಂಡು ಕೋರಿ ಬೇರೆ ದಿನಗಲ ನೀರುಳ್ಳಿ ಪೂರ ಪಾಡ್ದು ಬೇರೆ ದಿನ ಶೋಕ್ ಹಾಕೊಂಡು ಕಜ್ಬ ಮಸ್ತ್ ಒಂಜಿ ನೀರುಳ್ಳಿ ಪಾಡೋನ್ಲೆ ಕಟ್ ಮಂತದ್ದು ಬೊಕ್ಕ ಒಂತೆ ನಮ್ಮ ಬೆಳ್ಳುಳ್ಳಿಲ ಪಾಡೋನಲ್ಲಿ ಕೆಲದಕ್ಕೂ ಬೆಳ್ಳುಳ್ಳಿ ಪಾಡೋನು ಜರು ಬೇರೆ ದಿನಗ ಬಟ್ ಬೆಳ್ಳುಳ್ಳಿ ಪಂಡ ಸೂಪರ್ ಹಾಕೊಂಡು ಬೊಕ್ಕ ಒಂತೆ ಬೇವರ್ ಸೊಪ್ಪಲ್ನ ಪಾಡೊನ್ಲೆ ಇಂದೇನು ಪೂರ ಪೊತ್ತುದಾಯಿ ಬೊಕ್ಕ ನಮ್ಮನೆಗೆ ಮಾಸ ಪಾಡ್ದು ಎಣ್ಣೆಡು ಫಸ್ಟ್ ಬೇಯ್ಪಾಗ ಕೋರಿನ ಎಣ್ಣೆಡು ಬೇಯ್ಪಂಡ ಸುರುಕು ಕೋರಿ ಶೋಕು ಬೇಯ್ಪುಂಡು ಐ ಬೊಕ್ಕ ನಮ್ಮ ಅರೆಪ್ಪು ಪಾಡ್ದು ಬೇಯ್ಪವಲಿ ನೊಂಚೂರು ಪೊತ್ತಾಯಿ ಬೊಕ್ಕ ನೆಕ್ಕಿತ್ತ ನಮ್ಮ ಮಾಸನ್ ಪಾಡೋನಗ ಮಾಸನ್ ಲಾಯ್ಕ್ ಮಂತದ ನಿಕ್ಲು ದೆಕ್ಕದು ದೀವೋಡು ದೆಕ್ಕನಗ ಮಸ್ತ್ ನೀರಿಪ್ಪೆರೆ ಬಲ್ಯವೆ ನೀರು ಪುಂಟುದು ದೀವೋ ನೋಡು ಕೋರಿ ಮಸ್ತ್ ಪೊರ್ತು ನೀರಿಡಿತ್ತಂಡ ಚಪ್ಪೆ ಹಾಕೊಂಡು ಪನ್ಪೇರು ಅಂಚದ ಕೋರಿ ಏಪಲ ದೆಕ್ಕನಗ ಮಸ್ತ್ ಪೊರ್ತು ನೀರಿಡು ದೀದು ನಿಕ್ಲು ದೆಕ್ಕೆರೆ ಬಲ್ಲೆ ಕೋರಿನ ಪಾಡೊಂದು ಒಂಚೂರು ಮಗತಾಯಿ ಬೊಕ್ಕ ಐಕ ನಮ್ಮ ಉಪ್ಪು ಪಾಡ್ಕ ಒಂಜಿ 1/4 ಚಮಚ ಉಪ್ಪು ಬೋಡು ಹಾಕ್ಕೊಂಡು
ಯಾನ್ ಕಲ್ಲುಪ್ಪು ಪಾಡೋನು ಏಪಲ ಉಪ್ಪು ಪಾಡ್ದು ಐನೊಂಚೂರು ಮತ್ತದು ಮುಚ್ಚಿದೀದು 4-5 ನಿಮಿಷ ನಮ್ಮ ಮಲ್ಲ ಉರಿ ಪಾಡ್ದು ಬೇಯ್ಪೌಡ ಹಾಕ್ಕೊಂಡು ಫಸ್ಟಿಗೆ ಶೋಪ್ ಮಂತದ್ದು ಕೋರಿನ ಮಗಪಲೆ ಉಪ್ಪುಡು ಮಗತಾಯಿ ಬೊಕ್ಕ ನೀನು ಮುಚ್ಚಿದಿದ್ದು ಬೇಯ್ಪಾಗ ಕೆಲವುದಕ್ಕಲು ಮುಂಚಿದ ಅರೆಪಡ್ಲ ಬೇಯ್ಪವೇರು ಅಂಚೈತಂಡಲ್ಲ ಎಡ್ಡೆ ಹಾಕೊಂಡು ಅದನ್ನ ಕುಕ್ಕರ್ ಇಡ್ಲ ಬೇಯ್ಪವೇರು ಕುಕ್ಕರ್ಡ್ ಬೇಯ್ಪ ಉಂಡ ಖಾಲಿ ಒಂಜಿ 2 ವಿಷಲ್ ಉಂಡು నేను ಮುಚ್ಚಿದ ಬೇಯ್ಪದ ಐಬೊಕ್ಕ ತೂಂದುಲ್ಲ ತುಲಿತೆ 4-5 ನಿಮಿಷನಾಗ ಲಾಯ್ಕ್ ಬೇಯ್ದಂಡು ಕೋರಿ ಬೆತ್ತಿಜಿಂಡ ನಿಕ್ಲು ನಾನು ಒಂಚೂರು ಪೊರ್ತು ಬೇಯ್ಪವುಲಿ ಈಜಿನ ಒಂಜಿ 80% ನೆಟ್ಟು ಬೇಯಿಂಡಲ್ಲ ಉಂಡು ಬೊಕ್ಕ ನಮ್ಮ ಮುಂಚಿದ ಅರೆಪುಡ್ಲ ಬೇಯ್ಪವುಲಿ ಇತ್ತೆ ನಮ್ಮ ಮುಂಚಿದ ಅರೆಪನ ಪಾಡೋನ್ಗ ಜಾಸ್ತಿ ನೀರು ಕೂಟೋಡ್ಚಿ ಅರೆಪಿ ಏತ್ ದಪ್ಪ ಉಂಡು ತೂದು ನಿಕ್ಲು ನೀರು ಕೂಟ್ಲೆ ಇದು ಗಸಿ ಉಂಡು ನೆಕ್ಕ ಮಸ್ತದಲ್ಲ ನೀರು ಕುಟ್ನ ಅಗತ್ಯ ಇಜ್ಜಿ ಯಾನೊಂಚೂರು ಗಸಿ ಟೈಪೇ ಮಂತೊಂದುಲ್ಲೆ ಅರೆಪು ತೆಲುಪು ಉಂಡು ಪಂಡದಿತ್ತನ ಒಂಚೂರು ಕೂಟೊನೊಲಿ ಇಜ್ಜಿಂಡ ಅರೆಪು ದಪ್ಪ ಇತ್ತಂಡ ಚೂರು ನೀರು ಕೂಟೊನೊಲಿ ಇಜ್ಜಿಂಡ ಈತ್ ಯಾವು ಇತ್ತೆ ನೀನು ಮುಚ್ಚಿದಿದ್ದು ಬೇಯ್ಪಾಗ ನಿಕ್ಲು ಉಪ್ಪು ತೂದು ಮಾತ್ರ ಅಡ್ಜಸ್ಟ್ ಮನ್ಪೊಡು ಅರೆಪ ಪಾಡಿ ಬೊಕ್ಕ ಉಪ್ಪುನ್ ತೂದು ಫಸ್ಟ್ ಕೊದಿಪ್ಪಲೆ ಅರೆಪಡ್ ಕೊದಿಪ್ಪೈ ಬೊಕ್ಕ ಉಪ್ಪುನ್ ತೂಕ್ಕ ದಯಪಂಡ ನಿಕ್ಲು ಅರೆಪ ಪಾಡ್ಸದಕ್ಕೆ ಪಿರ ಉಪ್ಪು ಪಾಡಿ ಅರಂಡ ಕೋರಿಡಿತ್ತಿನ ಉಪ್ಪು ಬುಡ್ಪೊಂಡು ಬೊಕ್ಕ ಜಾಸ್ತಿ ಉಪ್ಪು ಆಪನ ಚಾನ್ಸಸ್ ಇಪ್ಪುಂಡು ಒರ ನಮ್ಮ ಅರೆಪುಡು ಒಂಜಿ 2-3 ನಿಮಿಷ ಮುಚ್ಚಿದಿದ್ದು ಬೇಯ್ಪೈ ಬೊಕ್ಕ ನಮ್ಮ ಉಪ್ಪು ತೂವಲಿ ಅರೆಪುಡು ಬೇಯ್ತಾಯಿ ಬೊಕ್ಕ ಇತ್ತೆ ನಮ್ಮ ಪೆರೆದಿತ್ತಿನ ತಾರೈ ಉಂಡತೆ ಪೊತ್ತುದಿತ್ತಿನ ತಾರೈ ಅವು ಪಾಡೋಲಿ ನೇ ತಾರೈನ ಒಂಚೂರು ನಿಕ್ಲು ಒಂಜಿ 2 ಸುತ್ತು ಮಿಕ್ಸ್ಡ್ ತಿರ್ಗದ್ಲ ಪಾಡೋಲಿ ತಾರೈನ ಮಸ್ತ್ ಗ್ರೈಂಡ್ ಮನ್ಪೆರೆ ಬಲ್ಲಿ ಮಸ್ತ್ ಸಣ್ಣ ಎರೆ ಬಲ್ಲಿ ಒಂಚೂರು ತಾರೈ ತಿಕ್ಕೊಡ ಅಪಗನಿ ಸೋಕಾಪಿನಿ ಕಜ್ಪು ತುಲೆ ಆತುಂಡು ಕಜಿಪ್ಪು ಈತ ಇಪ್ಪುನಿ ತಾರೈ ಪಾಡ್ದು ಬೊಕ್ಕ ಒಂಜಿ 2 ನಿಮಿಷ ನಿಕ್ಲು ಕೊದಿಪೈರೆ ಬುಂಡ ಯಾವು ಸೂಪರ್ ಆಯ್ನ ಗಸಿ ಆಯ್ನ ಕೋರಿದ ಕಜ್ಪು ರೆಡಿ ಆತಂಡು ತೂಲೆ ಬೊಕ್ಕ ನಿಕ್ಲು ಐಕ ಒಂಚೂರು ಬೋಡ್ತಂಡ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ಪಾಡ್ಜಿಂಡೆಲ್ಲ ತೊಂದರೆ ಇಜ್ಜಿ ನಿಕ್ಲ ಅಭ್ಯಾಸದ ಲೆಕ್ಕ ಸೂಪರ್ ಆಯ್ನ ಕೋರಿದ ಕಜ್ಪು ಲಾಯಕ್ ಅದು ರೆಡಿ ಆತನ ನಂಗೆ ಕೋರಿ ರೊಟ್ಟಿಗ್ಲ ಎಡ್ಡೆ ಇಪ್ಪುಂಡು ಪುಂಡಿಗೆ ಎಡ್ಡೆ ಇಪ್ಪುಂಡು ಇಡ್ಲಿ ತಿನ್ನೀರು ಎಡ್ಡೆ ಹಾಕ್ಕೊಂಡು ಒನಸ್ ಮನ್ಪೆರೆ ಎಡ್ಡೆ ಇಪ್ಪುಂಡು ತಾರೆದರೆಪುಲ ಬೊಕ್ಕ ನಮ್ಮ ಮುಂಚಿದರೆಪುಲ ಒಟ್ಟಿಗೆ ಕಡಂಡ ಈತ್ ಲಾಯ್ಕ್ ಬರ್ಪುಜ ತಾರೈ ಒಂಚೂರು ತಿನ್ನೀರು ತಿಕ್ಕಂಡನೆ ಸೂಪರ್ ಆಪಿನಿ ಒರೆ ಇಂಚಲ್ಲ ನಿಕ್ಲು ಟ್ರೈ ಮಂತದ್ದು ತೂಲೆ ಇಂಕ ನಿಕ್ಲ ಫೀಡ್ಬ್ಯಾಕ್ ಪಲ್ಲೆ ಇನ್ನಿತ ಇನ್ನ ವಿಡಿಯೋ ಲೈಕ್ ಆಂಡ ಈ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ನಿಕ್ಲೆ ರಾಣ್ಲೆ ಇತ್ನೆಟ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತೇಜಂಡ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಈ ಪ್ರಯತ್ನ ಸಪೋರ್ಟ್ ಮಂತೊಂದಿಪ್ಪಲೆ ಥ್ಯಾಂಕ್ಸ್ ಪೂರೆರೆಗ್ಲಾ.